ಸಿ ಬಂಡಾಗಲ ಬಾಸಿಡ್ ಸ್ಲಿಪ್ಪರ್ ಫಸ್ಟ್ ಲುಂಗಿ ಕಟ್ಟಿ ಗೈಸ್ ಇಂಕಲ್ ಒಂಚೂರು ಕೊಟ್ರೆ ರಿಪೇರಿ ಆವೊಂದುಂಡು ಈ ಸಲ ಈ ಸಲ ಗುಂಜಿ ಪೋಡಿಗೆ ವಾಸನೆ ಸ್ಮೆಲ್ ಕಕ್ಕುವೆ ಅದು ಪೋಡಿಗೆ ಇತ್ತು ಎತ್ತಬಾರ್ದ ಎನ್ನ ಸ್ವಲ್ಪ ಆತೀನಿ ಸೊ ಗಾಯ್ಸ್ ಫೈನಲಿ ಯಾನು ಯಾನು ತಂದೆ ಪೋನಾಗ ಮಗಳ ಜೋರು ಬಬ್ಬೆ ಅಲ್ಲ ಇದು ಮುಟ್ಟಬಾರ್ದು ಬಿದೆ ಬೋಡಿಗೆ ಹಾಯ್ ಬಲ್ಲೆ ಮಗ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಮಗ ಹಾಯ್ ಹಾಯ್ ಒಮ್ಮೆ ಮುಟ್ಟಿಜ್ಜಿ ಸರ್ ಮಗಲೆ ಬರ್ಸಾ ವರ್ಷ ಏನಪ್ಪ ಮಗ ಬರ್ಸಾರ್ ಮಾಡದೆ ಬರ್ಸಾರ್ ಮಾಡದೆ ವರ್ಷ ಬಪ್ಪುಂಡ್ಯಾ ಮಲ್ಲೆ ಬಲ್ಲೆ ಇರು ಅಕ್ಕ ಬಲ್ಲೆ ಅಂತೆ ಕೇನೊಂದಿಜ್ಜುಲು ದಾದೆ ಮಗ ಕೈಟ್ ಮುಟ್ಟು ಬರೋದೊಂದು ಮುಟ್ಟು ಬರೋಡಿಗೆಲೆ ಪಾಪ ಪಾಪ ಬುಲ್ತನ ಹಾಂ ಹಾಂ ಹ್ಞೂ ಸರಿ ಪಾಪ ಬರ್ಬುಜಿಯರು ಸಲ್ದು ಎನ್ನ ಮುಟ್ಟು ಪತ್ತೊಂದಿತ್ತೆ ಪಪ್ಪ ಪಪ್ಪ ಅಂದು ಯಾನ ಬರೋಡು ಒಂದಲ್ಲಿ ಪಪ್ಪ ಬರ್ಬುಜಿ ಮಗ ಪೋಲಿರು ಪಪ್ಪ ಬರ್ಬುಜಿಯರಿಗೆ ಪಪ್ಪ ಬರ್ಬುಜಿಯರು ಪಪ್ಪ ಬರ್ಬುಜಿಯರು ಸಿ ಸಿ ಬಂಡಾಗಲ ಬಾಸಿಡ್ ಸ್ಲಿಪ್ಪರ್ ಹ್ಞೂ ಹ್ಞೂ ನೋಡಿ ಕಾರದ ಮುದೇಲ ಕಂತು ಬರ್ಬೇರು ಬೊಡ್ಡ ಆ ವಾ ಪಪ್ಪ ಪೊಯ್ ಹ್ಞೂ ಕದಲ ಕಮ್ಮಿಜ್ಜಿ ಹ್ಞೂ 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 ಪೋಯ್ ಟಾಟಾ ಒಪ್ಪಿನಮ್ಮ ಟಾಟಾ ಒಪ್ಪಿನೇ ಹ್ಞೂ ಪೊಯ್ ಹ್ಞೂ ಬರ್ಬೇಕಾಯ್ತು ಎಂಗುಲು ನಾನು ಜೋಕಿನ ಟಾಟಾ ಒಪ್ಪೆ ಇದಾಗಯಾ ಕೇರಣ ಅದೇ ಗಾಯ್ಸ್ ಅಂತ ಬೊಲ್ ಬೊಲ್ಕೀರ್ ಕಾಯಣದ ತುಲೆ ಕುಂಟು ತುಲೆ ದೋಬಿ ದೋಬಿ ನಾವು ಕುಂಟು ಪಾಡ್ದಿಲ್ಲ ಕಾತನು ಏ ಅವ್ ತಾರ ಮುದಿಲ್ ಪಾಡು ತಾರ ಮುದಿಲ್ ತಾರದ ಮುದಿಲ್ ಇಡೇ ಬರ್ you don't go there ಏನ ಇಂಕ ಒಂಜಿ ಬುಡಿ ದೀಪುನು ರಡ್ಡು ಬುಡಿ ದೀತ ನಿನ್ನ ಪೋರೆ ಬಂತು ಮಲ್ಲೇಜ್ ಬುಡ್ ಮನಸ್ ಮಲ್ತಂಡಿತ್ತೀರ ಜಾಪು ಜರ ಮನಸತ್ಯ ಬುಡಿಯಡ ಥೂ ನಿನ್ನ ಓ ಮಗ ಬಲೇಡೆ ಆ ತಾರದ ಮುದೆಲ್ ಪಾಡ್ಲ ನೀರಾತ ಬನ್ನಿ ಏನೋ ಸ್ಟೈಲ್ ಒಂದು ಗಾಯ್ಸ್ ಯಾನ್ ಮುಟ್ಟಬಾರ್ದು ಗಾಯ್ಸ್ ಅವು ಒಲಿ ಅವಲಿ ಯಾನ್ ಪೂರ ಪಾಡುವೆ ಪೆತ್ತೆ ಎತ್ತಲ ತಿನ್ಪುಂಡು ಪೆತ್ತೆ ಏರಿ ಅದೇ ಗೈಸ್ ಮಲ್ಲ ಹೋಯ್ತಲ್ಲಿ ಮೂಲು ಈಗಲ್ಲ ಮಲ್ಲ ಹೋಯ್ತ ಮೂಲು ಉಂಟು ಪೆತ್ತೆ ಹೋಲು ಉಂಡಿಗೆ ಬಲ್ಲೆ ಮಗ ಪೋಯ್ದಮ್ಮ ಬೊಲ್ಕಿ ಬರಲಾಗಿ ತೋಜುಂಡಿಯಾ ಬೊಲ್ಕಿ ಅದಂತ ಲಾಗಿ ಬೀ ತೋಜುನದು ಬಗ ಬರ ಈಚೆ ಬರ ಕಣ ನಂಜಿ ಬರ್ಡೇ ಮುಗಿದದ ಹಾಂ ಅಮ್ಮ ಸಿ ಅಲ್ಲ ನಿನ್ನ ಈಲ ಮುಟ್ಟು ಬರೋಡಿಗೆ ಅಮ್ಮ ಸಿ ಪಾಡ್ ಪಾಡ್ ಪೋಯಿ ರೌಂಡ್ ಪೋಯ್ಕ ಇಂಚಿನಿ ಅಲ್ತರ ಇಂಚ್ ಇಂಚಿದಂಚಿ ಯಾವೊಂದು ಬೇಲುಂಡ ಪೂರ್ವ ಅಂದತ್ತೆ ಗೈಸ್ ಏನೋ ಯಾವೊಂದು ಬೇಲುಂಡೆ ಯಾನೆ ಕೊರ್ಪೆಯ ಎನ್ನ ಜೋಕ್ರೆ ಕೊರೆ ಗೊತ್ತ ಎನ್ನ ಬಾಲಿಗೆ ಅನ್ನ ತಿಕೆಲಡು ಸೇಕ ಕೊರ್ತೆಗೆ ಒಣಸೋಪಿನ ಮಲ್ಲನ ಅದೇ ಮಗ ಯಾಯ್ ಸುಂದಪುರ ಗಿಡ ಆತ ಪಾಟ್ ಉಂಡತೆ ತೊಜಪ ಯಾನ್ ಬತ್ತಿ ಬಾಕ್ ಮುಂದಿನ ಮೂಲೆ ಸಿಸ್ಟಮ್ಯಾಟಿಕ್ ದೀಪ ಅಲ್ಲಿ ಒಂದು ಪೂರ ಮೂಲ ಸಿಸ್ಟಮ್ಯಾಟಿಕ್ ದೀ ಐತೆ ಕೋಟೆ ದೀನೆ ಯಾನೆ ಮಗ ಹಣೆ ಬರತ್ತಲ್ಲಿ ಒಂಜಿ ಮೂಲು ನೆಟ್ ಇತ್ತನೆ ಯಾನ್ ಫೋನಾಗ ಇತ್ತನೆ ಇತ್ತ ಇಜ್ಜಿ ಅಲ್ಲೇ ಬೊಕ್ಕೊಂಜಿ ಮೂಲು ಮುದೇಲ್ಡ್ ಬೊಕ್ಕ ಪೂರ ಅವ್ಲು ಒಂದು ಪೂರ ಏನು ಅಪ್ಪನ ಬೇರೆ ಅಲ್ಪ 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 ಕೊಂದು ಇತ್ತಿರು ಪೂರ ಯಾನ್ ಸೆಟ್ ಮಲ್ದಿಪ್ಪಿನಿ ಮುಗು ಇಂಚಿನ ಲಗಡಿಗೆ ಎತ್ತಿಪ್ಪಿನಿ ಅದೇ ಮಗ ಅಮ್ಮ ಇಜ್ಜಿ ಮಗ ಐಟ್ ಖಾಲಿ ಅಮ್ಮ ಇಜ್ಜಿ ಐಟ್ ಎಲ್ಲೆಲ್ಲಿ ಉಪ್ಪುನು ಕಿಂಜ ಯಾವ ಮಗ ಯಾವ ನಿಕ್ ಬೈ ಇಜ್ಜಿ ಅಲ್ಲ ಆಕ್ಷನ್ ತುಲೆ ಕೈಟ್ ನೆಲಕ್ ನೆಲಕ್ ಬಲ್ಲೆ ಅಂದು ಟೋಟಲ್ ಸೋಪ ಇಜ್ಜಿನ ಬುಡುಪುಜೇರು ಮುಗುಲು ಟೋಟಲ್ ಸಂಬಂಧ ಒಟ್ಟು ಅದು ಬುಡುಪುಜೇರು ಬೈ ಗಾಡಿ ಇಂಚೆ ಆಗಲೇ ಲಸಂ ಪೋಡುಗೆ ತೋಟೋಗು ಏದ ಗಂಟೆ ಅವ ಪದಾಡಗೆ ತಕ್ಕುನು ಪೊಯ್ಯ ಪೊಯ್ಯ ತಕ್ಕುನು 7 ಗಂಟೆಗೆ ಆಯ್ತು ಮಲ್ಲಿ ಮಧ್ಯಾಹ್ನ 16 ಗಂಟೆಗ 1 ಗಂಟೆಗ 1 ಗಂಟೆ ತೋಟ ಒಂಜಿ ಪೊಯ್ದ ದೀಪಕ್ ಶೆಟ್ರು ಪೊಯ್ಯ ತಕ್ಕುನಿಗೆ ಆ ಆ ಆ ಆ ಸರಿ ಖುಷಿ ಬರ್ತೀವಿ ಅಂಚು ಪೋರೆಜ್ಜಿ ಮಗ ಇಂಚಿ ಆತು ಪೋರೆಜ್ಜಿ ರೋಡ್ ಪೋರೆಜ್ಜಿತ್ತೆ ಬಯ್ಯ ಬೈ ಹ್ಞೂ ಹಂಗಂತದೆ ಎಲ್ಲಪ್ಪ ಹಾಂ ಪೊಯ್ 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 ಹಾಂ ದಾರಾದ ಪೊಯ್ ಅಪ್ಪೆ ಲೆತ್ತಿನೇ ಲೆತ್ತೀನಿ ಜೋಕ್ಲಿಗೆ ಅಮ್ಮೆ ಬುಡ್ಚಿ ಬರ್ತಿ ಸೀದಾ ಪೋತುಲೆ ನಾನು ಪಪ್ಪ ಅಪ್ಪ ಅಂದ್ರೆ ಪೋಯಿ ಬಂದಿನ ಸೀದಾ ಅಮ್ಮ ನಡೆ ಆಯು ಪಪ್ಪ ಮುರಿದು ಹೋದಿನಿ ಇದು ಹಾಂ ಬಲ್ಲೆ ಪಪ್ಪ ಇಡಲೆ ಇಡ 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 ಮಗ ಬಲೆ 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 ಇಡ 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 ಅವು ತಮಾತಿಜಿ ಅವು ತಮಾತಿಜಿ ರೀ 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 ಮಲ್ಪುಗ ರೀ ಮಲ್ಪುಗ ಹಾಂ ನಗುವುದೋ ಅಳುವುದೋ ನೀವೇ ಹೇಳಿ. ಅಡೆ ಬಲಿ ಬಂಗಾರ ಅಡೆ ಬಲಿ ಅಂಚಿ ಸೈಡ್ ರೋಡ್ ಉಪ್ಪುನು ಅಂಚಿ ಸೈಡ್ ರೋಡ್ ಇವ ಯಾರೇ ಅಲ್ಲಕ್ಕ ಕೆಟ್ಟಿಸ್ ಹುಲ್ಲು ಕುದಿ ನಾನು ಲೆಪ್ಪೆ ನಾನು ನನ್ನ ಪಪ್ಪ ಅಪ್ಪ ಗಾಯ್ಸ್ ಒಂದು ಸಕ್ಸಸ್ ಆತಜಿ ಅವು ಎಂಕಲ ಸಕ್ಸಸ್ ಆತಜಿ ಸಕ್ಸಸ್ ಆತಜಿ ನಾಗ ಜೋಕುಲೆಗ್ ಕಾನ್ಸೆಪ್ಟ್ ಅರ್ಥ ಆತಜಿ ಏನಂದು कोई सेंस है इस बात की ಇಜ್ಜಿ ಕಾನ್ಸೆಪ್ಟ್ ಅರ್ಥ ಆತಜಿ ಆ ಇಂಚ ಇಂಚ ಆಲ ಮಲ್ತ ಮರಂದುಲ್ಲು ಅಲೆಗ್ ಅರ್ಥ ಆಯ್ಜಿ ಮಲ್ಲ ಜವ್ ಚಾಲೆಂಜ್ ಕೂಡ ಮಲ್ಪ ಕರೆಕ್ಟ್ ಆದ್ ಕರೆಕ್ಟ್ ವೇಟ್ ಯಾರು ಕೂಡ ಚಾಲೆಂಜ್ ಮಲ್ಪೆ ಅಲ್ಲಿ ಎಲ್ಲ ಎನ್ನ ಐತಾರೆ ಬರೋಡು ಜೋಕುಲು ನಿನ್ನ ಹಾಂ ಓಕೆ ಓಕೆ ತಲುಪಿದಿಲ್ಲ ಆಲ ಮುಟ್ಟು ಗೆತ್ತದ ಪಾಪನ ಮುಟ್ಟು ಬೋಡಿಗೆಲ್ಲ ಹಠ ಹಾಂ ಪಪ್ಪ ಪಾಡ್ನಿತ್ತೆ ಪಪ್ಪ ಮುಟ್ಟು ಉಂಡು ಜಿಜ್ಜು ಉಂಡು ಜಿಜ್ಜು ಪಪ್ಪ ಕೊಡಪ್ಪ ಮುಟ್ಟು she ಉಂಡು she ಉಂಡು she ಪಪ್ಪಾಗ ಪಪ್ಪ she G ಈ ಪಪ್ಪನ she ಪಾಡು ಪಪ್ಪ ಓಡಿ she ಉಪ್ಪು ಹಾಂ ಮನೆ ಪೈ ಪಪ್ಪ ಬಾಜಿ ಗಾಡ ಪೈ ಓ ಮಗ ಇತ್ತೆ ಬೋಡೆ ಪಪ್ಪ ಪಪ್ಪನ ಬರ್ರ ನಿಕ್ಕಿ ಕುದುರೆ ಏನಾ ಇನ್ನೇನು ಲಾಗಿ ದೊಂಬತ್ತು ಗೈ ಸಂಚಾದ ಕುಂಟು ಬಂಜಿ ಬಾರಿ ಖುಷಿ ಅವಿನಿದೆ ಇದಲ್ಲ ಚಂಡಿ ಚಂಡಿ ಅರ್ಧನಾಗಲ ಖುಷಿ ಆಪುಂಡು ಅರ್ಧನ ಏನತ್ತ ಅಂಚದಲ್ಲಿ ಇದಲ್ಲ ಒಂದಿಜ್ಜಿ मौत को छू के टक से वापस आ सकता हूँ। ಅப்புறம் ಏನು ಅರ್ಧನೇ ಜಗೊಂಡು ಮನ್ ಹಾಂ ಕಾ ರಡ್ಡು ಗುಂಟು ಅರ್ದಿನ ಅಪ್ಪ ನಾನು ಕಲಿ ಮೂಜಿ ಅರ್ದಿನ ಅರ್ದುಂಬಾನಿ ಹಾಂ ಯಾವಾಗ ಅರ್ಧದ ಜನ ಒಂದ ವಿಜ್ವನ್ ಪೂಜಾನ ಅப்புறம் ಮಸ್ತ್ ಮಂಗ ಇದ್ದಳು ಗಾಯ್ಸ್ ಇತ್ತ ಎಂಕುಲು ನಮ್ಮ ತೋಟ ಬೈದ ತೋಟಡೊಂಜಿ ಕಾಂಡ ಆತನು ತೋಟಡು ಏನ ಕಾಂಡ ಆತನ ಈಗ ತೋಜಪಾಯದುಲೆ ಅರೆ ಒಂದು ಇತ್ತೆ ಎಂಕಲ್ನ ಮೀ ಐತೆ ವಾಶ್ರೂಮ್ದ ಐತೆ ಮೀತಿನ ನೀರಾವಡತ್ತೆ ಕುಂಟಾರ್ದಿನ ನೀರಾವಡ ಇಡೇ ಬರ್ಪುಂಡು ಸೊ ಅವು ನೀರು ಬತ್ತದು ನಮ್ಮ ಮೂಲ ಬ್ಲಾಕ್ ಆತನ ತುಳಿ ಬ್ಲಾಕ್ ಆತಿನಾಗಿದ್ದೆ ಎರಡು ಜನ ಲೆಫ್ಟ್ ಆದ ಒಂಜಿ ಮೇರೆ ಒಲ್ತಾರ ಅಂತ ಗೊತ್ತುಜ್ಜಿ ಪಕ್ಕ ಒಂಜಿ ಜನ ಉಂಡಿತ್ತೆ ಯಾರನ್ನ ಸಪೋರ್ಟಿವ್ ಅದು ಕೂಡ ಒಂಜಿ ಜನ ಉಂಡಲ್ಲಿ ಹೊಲ್ದಾದ ಮಲ್ತೊಂದು ಅವಳು ಅರೆ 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 ದಾದನ ಮಲ್ತು ಮಲ್ತು ಮಲ್ತದು ಅರೆ ಬತ್ತೆ ಮೆನದಿರಿ ಮೆನದಿರಿ ಎಂಕಲ್ಲ ಮೇನ್ ಮಜೂರಿ ಮುಲ್ಲೆ ಒಂದು ಪೂರ ಗೊತ್ತಾಗೈತೆ ಬೇರೆ ಗಾಯ್ಸ್ ಒಂದು ಪೂರ ಮಲ್ತದೆ ಅನ್ಪು ಬಿಡ್ತೀನಿ ಅದಕ್ಕೆ ಯಾನ್ ಯಾನ್ ಪೋಡ್ದು ಯಾನ್ ಮಲ್ತಿತ್ತು ಬೊಂಬೈಡ್ ಯಾನ್ ಬತ್ತಿ ಕೂಡ ಮಲ್ಪೋಡ ಬೊಂಬೈಡ್ ಗಟರ ಬೊಂಬೈಡ್ ಗಟಗಡ ಆಡು ಅತ್ತೆ ಸಿರುಗುಡ ಆಡು ತುಲಿ ಆರು ಪಿರಾಡ ಸಾಕ್ಷಿ ಇಲ್ಲೇರಿ ಅರೆ ಪೂರ ಕಲ್ಪ ಕೊರತೆ ಎಂಚ ಮಲ್ಪೋಡು ಏನಂದು ಅಂಡ ಅರಿಗೆ ಅಭ್ಯಾಸ ಎಂಕಲ್ಲ ರೈಟರ್ ಶಾರದಾ ಶೆಟ್ಟಿ ರುಪೇಶ್ ಮೇರೆ ಎಂಕಲ್ಲ ರೈಟರ್ ಎಂಕಲ್ಲ ಬರಲಿ ಬೇರೆ ಲೆಬ್ಡೌನ್ ಬರ ಮೇರೆ ಕುಲ್ಲಾಡು ಕುಲ್ರೆ ಉಡುಪುಜೇರಿ ಇಲ್ಲಾಡು ಕುಲ್ರೆ ಉಡುಪುಜೇರಿ ತುಲೆ ತುಲೆ ಗಾಯ್ಸ್ ಕುಂಡುಂದಾದಾಗೆ ಯಾ ಮರಣಿ ಒರಿಯೆ ಪೊತ್ತು ಗರ್ತು ಬೈದೆ ತೋಡು ಒರಿ ಅವಳು ಬಾರಿ ಬೆ ಬೆ ಪೋಯ ಸಾಧ್ಯ ಬಾ ಈ ವರ್ಷ ಅಲ್ದು ಅದು ಬತ್ತು ಈ ಪೋ ಈ ವರ್ಷ ಬಸ್ ಸೈಡ್ ಮಲ್ಪುನ ಅಣ್ಣ ಏನವ ನೋಡಪಂಡ ಮಲ್ಲೆ ಮಂಚೂರು ವರ್ಷ ವರ್ಷಲ ವರ್ಷಲ ಈತ್ ವರ್ಷ ಆಯ್ತನ ವರ್ಷಲ ಈತ್ ವರ್ಷ ಆಯ್ತನ ಈ ಸಲ ಈ ಸಲ ಈ ಸಲ ಗುಂಜಿ ವರ್ಷ ತೂವದಕ್ಕೆ ಏನು ಏನು ಅತ್ತಿ ಒಬ್ಬರ ಸೈಡ್ ಜಾಲ್ ಬರಿ ಜಾಲಿ ಜಾಲಿ ಇರ್ಬಲ್ದಿ ನಾವು ಗೊತ್ತಾಡ ಮಗ್ಗ ಹೌದು ಓಪನ್ ಪ್ಯಾನ್ ಓಪನ್ ತೆ ನಾನು ಗಾಯ್ಸ್ ಇತ್ತ ನಮ್ಮ ನೀರು ತಿಂಜಿನ ಬೇಗ ಚಾನಲ್ ಪ್ಲೇವಡು ಸಿ ಸಿ ಇಂದ ಈಗ ರೈಟರ್ ಬಾರಿ ಅರ್ಜೆಂಟ್ ಅರೆ ಬಂತೆ ಬೂರು ಹೊಡ್ಚಿ ಮಾರು ಮೆಲ್ಲ ಬೋಲಿ ಅಮ್ಮ ಏನ ಪ್ಲಾನ್ ಪನ್ಲೆ ನಮ್ಮ ಇದು ಪ್ಲಾನ್ ಗಾಯ್ಸ್ ಅಲ್ಲಿ ಮೂಲ ಬರ ಇದು ಬ್ಲಾಕ್ ಆತನ ದಿನ ಟೈಪ್ ಇದು ಬ್ಲಾಕ್ ಆತಿನ ನಮ್ಮ ಗೆಪ್ಪಡಂಡ ಇಲ್ಲಿ ಮೂರು ಇಂಚ್ ಅಡ್ಡ ಕಟ್ಟದನು ಅಡ್ಡ ಕಟ್ಟಿದ್ರೆ ನಮ್ಮ ಪುರ ಅಂತ ಬರೀಕ್ ಮಲ್ಪಡ ಫಸ್ಟ್ ಲುಂಗಿ ಕಟ್ಟಿ ಲುಂಗಿ ಪುರ ಹಾಕೊಂಡು ಗಾಯ್ಸ್ ಅದು ಹಾಕಲಾಗ್ತದೆ ಬೇರೆ ಅವ್ರ ಪುರ ಕಾಮನ್ ಟೈಮ್ ಪುರ ಕಜ ಪುರ ಗೆಪ್ಪುಗ ಬೊಕ್ಕ ನೀ ತೋಡ್ಗೆ ಪಾರೆ ಪೂಜಿ ತುಲ ತೋಡ್ಗೆ ಪಾರೆ ಬೊಕ್ಕ ಬಂಗ ಗೆಪ್ಪುಗ ಪೂರ ಗೆಪ್ಪು ಒಂದೇ ಕಾಲು ಬೊಕ್ಕಿ ಕೊಟ್ಟರೆ ಗಂಜಿ ಪಡ್ಡು ಕೂಡ ಒಂಜೇ ಕೊಟ್ರೆ ಉಂಡು ಸುಲೆಗಾಶ್ ಇಂಚ ಬೇಲೆ ಬಿಡವೇರು ಮುಗುದು ಬೇಲೆ ಬಿಡೋದು ಕೊಟ್ಟರೆ ಸಮ ಕಟ್ಟದ ಕೊರ್ಪು ಜೇರಂಗಲ್ಲಿಗೆ ದಾಲ್ಪುಂಡು ಅಲ್ಪ ರೈಟರ್ ಅಲ್ಲಿ ರೈಟರ್ ರೈಟರ್ ಲೆಬಲಿ ಮೆಟೀರಿಯಲ್ ಸಮಾಜಿ ರೈಟರ್ ಖಾಲಿ ಬೇರೆ ಅಲ್ಪಾರೆ ಇಲ್ಲಿ ಬೋರ್ಡಿನ ಮಾಲ್ ಬಡ್ಕಂತ ಕೊರ್ಪು ಜೇರ ಕೊಟ್ಟಿರ್ತದಲ್ಲ ಈಗ ಒಂಜಿ ಒಂತಿಕ್ಕ ಒಂದುಂಡತ ಮರತ ಕೋಲ ಅತ್ತು ಪಾಲೆ ಪರ್ತದ ಸದ್ಯಗು ಬೊಕ್ಕ ಐಕೊಂದು ಕುಲ್ಲ ಅದೇ ಗಾಯ್ಸ್ ಇಂಕಲ್ನ ಒಂಚೂರು ಕೊಟ್ಟರೆ ರಿಪೇರಿ ಆವೊಂದುಂಡು ಇಂಕಲ್ನ ಏರಾರು ರೈಟರ್ ಅದ ರೈಟರ್ ದಲ ಪಸತ್ತು ವ್ಯವಸ್ಥೆ ಬರದಾಲ ಮಲ್ದು ಜೀರ ಅಂಚೈತೆ ಇಂಕಲ್ ಹೆಲ್ಪರ್ ಸಮಯದ ರಿಪೇರಿ ಬರ ಮಲ್ಪಾರೆ ಅರಿತ ಇಕ್ ಜುಗಾಡ್ ಬರ ಮಲ್ತೊಂದುಲ್ಲೇರು ವರ್ಕ್ ವರ್ಕ್ ಆಪುಂಡು ಗಿರ್ ಮಲ್ತಿ ಬೊಕ ವರ್ಕ್ ಆವಡತೆ ದೀಪಕ್ ಶೆಟ್ಟಿ ನಮ್ಮ ಬೇಲೆಗ್ ಪೂರ ಪುಗಾರ್ ವೇರು ಇಡೀ YouTube community all rounder Deepak Shetty all rounder ಅಂದು ಯಾನ್ ಏನ ಮಲ್ತನ ಲಗಲಿಗೆ ದಾಲ ಇಜ್ಜಿ ಮಾರೆ ಈರ್ ಖಾಲಿ ಪಾತಿರ್ರೆ ಅವರ್ ಬನ್ಪೀರ್ ದಾದ ಅಲ್ಪನ್ ಎನ್ನ ಬೇಲ ತೂತುಜಿರಗುಲು ಯಾನ್ ಬೇಲ ಅಲ್ಪನಾಗ ಎನ್ನ ಏರ್ಲ ವಿಡಿಯೋ ಅನ್ಪುಜಿರ್ ಗಾಯ್ಸ್ ಅವೇ ವಿಷಯ ಕದಲ್ಲ ಹತ್ತು ಗೊತ್ತಾನೆ ಯಾನ್ ಎಂಕುಲು ಪೂರ ಬೇಲ ಅಲ್ಪನಾಗ ಏರ್ಲ ಎಂಕಲ ವಿಡಿಯೋ ಅಲ್ಪನಾಗ ಗ್ರೂಪ್ ಮಗಲದಲ್ಲಿ ಬೇಲ ಅಲ್ಪನ ಒಂಜಿ ಕರೆಕ್ಟ್ ವಿಡಿಯೋ ಅಲ್ಪೆ ತಾನು ಬೇರೆ ವಿಡಿಯೋ ತಲೆ ತುಂಬಿದ್ದೀನಿ ಅವು ಪೂರ ಬರ್ಚಿ ಇತ್ತೆ ಎಂಕುಲು ವಿಡಿಯೋ ಅಲ್ಪರ ಒಂಜಿ ಕಂಟೆಂಟ್ ಬೋಡತಾ ಒಂದೊಂದು ಕಂಟೆಂಟ್ ಒಂದು ಪಂಡೆ ಮಲ್ಪುಗ ಅಂದ ಐಕ್ ಬರ್ಚಿ ಬರ್ಚಿ ಬಂಡಿರ ಅಪ್ಪೆ ಮಗೆ ಅಂಡ ನಮ್ಮ ಒಂಜಿ ಬೇಗ ಏನೇ ಗೊತ್ತಾನೆ ಪೋಡಿಗೆ ಎತ್ತೀನಿ ವಾಸನೆ ಸ್ಮೆಲ್ ಕಕ್ವೆ ಅದು ಪೋಡಿಗೆ ಎತ್ತಿನ ಆಗ ಐಕ ವಿಡಿಯೋ ಬರ್ಚಿ ಬರ್ಚಿ ಬಂಡೆ ನಮ್ಮ ಒಂಜಿ ಧೈರ್ಯ ಮಲ್ಪುಗ ದಾಲ ಆಪುಜಿ ಮಲ್ಪುಗ ಅಂತ ತೂಕ ರಿಸಲ್ಟ್ ಎಂಚ ಬರ್ಪುಂಡು ಫೈನಲ್ ರಿಸಲ್ಟ್ ಬಾರಿ ಶೋಕದ ಒಂಜಿ view guys weather ತುಲ್ಲಿನಿ ಬರ್ಸಾತಿಜ್ಜಿ ಓ ಯಾನ್ ವ್ಯೂ ತೋಜನ ಕೊಟ್ರೆ ಇಂಚು ಇಂಚಾತನು ಗಾಯ್ಸ್ ಎಂಕುಲು ಈತು ಪೂರ ಬೇಲ ಅಂತ ಉಪ್ಪನಾಗ ಒರ್ತಿ ಹೋದವಳು ಮರಂಕಣ ಜಗಿದವಳು ಉಲೇಬೋದು ನನ್ನ ಬೈರ ಬರ್ಪೋಲು ಬಗ್ಗೀರಿ ಅಮ್ಮ ಅಮ್ಮಲ ಓದಿರೋದಾ ಗಾಯ್ಸ್ ಎಂಕಲ್ ರೈಟರ್ಲ ಬೋದು ಜೇಸ್ ಒಂದಿರ್ತಲ್ಲ ಎಂಕುಲು ಕಾಲ ಎಂಕುಲು ಎರಡು ಜನ ರೈಟರ್ಲ ಬೋದು ಜೈದೀರ್ ಮಾಂತ ಎಂತ ಗುಂಡಿ ಮಲ್ತ ಇಂಚು ಇಂಚಿಡ್ದೆ ಇಂಚು ಸುತ್ತ ಚೂರು ಹಾಂ ಹಾಂ ಅವು ಅವು ಕಟ್ಪೊಡ್ತಿದ್ದೆ ನೀರು ಕಟ್ಪೊಡ್ಚು ಉಪ್ಪಾಡು ಸದ್ಯ ಸ್ವಲ್ಪ ಗುಂಡಿ ಪಡ್ಚಿ ಬಂದಿದೆ they full ಗುಂಡಿ ಬಿಡ ಫುಲ್ ಅತ್ತು ಒಂಜಿ ಚೂರು ಚೂರು ಇದಾವಾ ಹ್ಞೂ ಲುಂಗಿ ಒಂದು ಲುಂಗಿ ಒಂದು ಲುಂಗಿಯ ಕತೆ ಸೀತಾ ದೀಪಕ್ ಶೆಟ್ಟರ್ ಕೆತ್ತಂದುಲ್ಲೇರು ಆ್ಯಕ್ಚುಲಿ ದುಂಬು ನಮ್ಮ ಐಕ್ ಬಿಡ್ದಿತ್ತು ಒಂದು ತಾರೀಕು ಅಣ್ಣ ಅವು ರಾಂಗ್ ಬಿಟ್ಟಿನ ಐಕ್ ಇತ್ತೆ ಎಂಕುಲು ಒಂಜಿ 2 ತಾರೀಕು ಬಿಡ್ಪ ಬಿಡೋದಿಲ್ಲ ಅವಳ ರಾಂಗ್ ಅಣ್ಣ ಸದ್ಯಕ್ಕೆ ಒಂಚು ಇನಿ ಇನಿಗೋಸ್ಕರ ಬೊಕ್ಕ ಎಲ್ಲ ಎಂಕುಲು ದಾಂಡ ಒಂಜಿ ಐಕ್ ಒಂಜಿ ವೇ ಮಲ್ಪೊಡಿತ್ತೆ ಅವು ತೋಡು ಉಂಡು ಅಂಚಿ ತೋಡುಗೆ ಮೀನು ವೇ ಮಲ್ಪೊಡು ಹಾಂ ಅಂದೆ ಐಕ್ ವೇ ಮಲ್ಪೊಡು ಗೈಸ್ ಇತ್ತಾಂಡು ಆಲ್ಮೋಸ್ಟ್ ಆಂಡು ಸೊ ಗೈಸ್ ಇಲ್ಲಿ ಫೈನಲಿ ನಮ್ಮ ಮಿಷನ್ ಸಕ್ಸಸ್ ನೀರು ಪೂರ ಬರ್ತದೆ ಮೂಲ ಕಲೆಕ್ಟ್ ಆತಂಡು ಎಲ್ಲ ಒಂದೇ ಕೊಂಚ ತೋಡು ಮಲ್ತದ್ದು ಸೀದಾ ಎಂಕುಲು ತೋಡು ಬಿಡ್ಪ ಐಕ್ ಬರ್ತದೆ ನಮ್ಮ full mission complete ಎಂಕಲ್ನ ಇನಿ ಇದು ಸಕ್ಸಸ್ ಆಗ್ತದೆ ಎಲ್ಲ ಅವು ಸಕ್ಸಸ್ ಆಗ್ತದೆ ಎಂಕುಲು ನಾನು ಹಂಚಿದ ಬರ್ತದೆ ತಜ ಬಾರಿ ಆಪುಜಿ ದೇವರ ಕೆಲ ದೀಪಕ್ ನಾಕ ಉಪ್ಪಾರು ಕೆತ್ತರ ಗೆತ್ತಬಾರ್ದ ಎನ್ನ ಸ್ವಲ್ಪದಲ್ಲಿ ಆತೀನಿ ಸೊ ಗಾಯ್ಸ್ ಇನ್ನಿಕ್ಕಿದೆ ಕಾರ್ದೆ ಕತ್ತೆ ಲಂಚ್ ಇದೆ ಆಪುಜಿ ಜನ ಉಂಡತಲ್ಲ ನಮ್ಮ ಓಕೆ ಗಾಯ್ಸ್ ನಮ್ಮ ಬೇರೆ ಫಿನಿಶಿಂಗ್ ಆಂಡು ಚಲ ಪೋಯ್ so guys finally ಎಂಗಲ್ಲ ಬೇಲೆ ಪುರ ಆಂಡ್ I hope ಒಂದು ವೀಡಿಯೋ ನಿಗೆಲ್ಲ ಇಷ್ಟ ಅದು ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಿಕ್ಕ ನಾನು next vlog until then tata bye bye take care.